Hi, hello, welcome back to my YouTube channel. ಇಂದು ಇರ್ನ ಪುದರ್ ಎಂಚಿನ ಪಂಡದ ಇರೊಂಜಿ ಪನೊಲೆ ಹೆಸರು ಸುರುಕು Richuturu Talks. अरे बताने का ना ಏನು ಮಾತನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಬೇಗನೆ ಪೋ ಸಬ್ಸ್ಕ್ರೈಬ್ ಮಾಡ್ಲೆ ಮುರನೆ ಪಾರ್ಟ್ 1 ವಿಡಿಯೋ ಪಾಡ್ತಿದ್ದೆ ಪಾರ್ಟ್ 2 ಸೂನ್ ಬರ್ಪುಂಡು ಇನ್ನಿ ವ್ಲಾಗ್ ದಾದ ಪಂಡ ಏನು ಯೂಟ್ಯೂಬ್ ಬಿಡ್ತಾರ ಪಾಡ್ದಿಜಿ ಇನ್ಸ್ಟಾ ಬೊಕೆನ ವಾಟ್ಸಪ್ ಬಿಟ್ಟು ಪಾಡ್ದಿದ್ದೆ ನನ್ನ ಬೆಸ್ಟ್ ಫ್ರೆಂಡ್ನ ಬರ್ಡೇನಿ ಅಂಚೆ ಅದು ಅನ್ನ ಬರ್ಡೇ ಸೆಲೆಬ್ರೇಷನ್ ಮಾಡ್ಕೊಂಡು ಸರ್ಪ್ರೈಸ್ ಅದು ವಿಸಿಟ್ ಕೊಡ್ತೀನಿ ಮುಲ್ಪನೆ ಇಲ್ಲಿ ಕಾಯ್ತಲ್ಲ ಚೂರು ಹಂಚ್ಪೇರುಂಡು ಅಂಚ ಅಡೆ ಪೋಯಿ ಬಂದು ಪಿದಾಡ್ನಿದ್ದೆ ಎಂಗಲು ಅಂಚೆ ಯಾನ ಅಲ್ಲೇ ಕಾಲ್ ಮಂತ್ ಪಂಡ್ಯಾನ ಬರ್ಪುಜಿ ಎಂಕ್ ಬೇತೆ ಪೋಯರುಂಡು ಬಂದು ಇನ್ನು ಪೋಪ ಎಂಕ್ ನೀನು ರಟ್ಟು ದಿನ ಅದು ಬರ್ಪು ನೀ ಬಂದು ಅಂಚೆ ಡೌಟು ನಾಳೆ ಎಂಕಲ್ ಬರುವ ಬಂದು ತೂಕ ಅಂಚೆ ಅದು ಒಂಜಿ ಕೇಕ್ ಮತ್ತೆ ರೆಡಿ ಮಂತದ ಕೇಕ್ ಒಂದು ಸರ್ಪ್ರೈಸ್ ಮಂತುಗ ಅಲ್ಲಿ ತಾನ ಪಪ್ಪ ಕಾಲ್ ಮಂತಾನೆ ಪಂಡೆ ಈರಲ್ಡ ಪನ್ಲೆ ಬರ್ಪುಜಿ ಬಂದ ಕಾರ ಆವಾವು ಈ ಬರ್ಪತ್ತ ಬತ್ತಂಡೆಯೋ ಅವ್ರು ಕಾಣಿ ಸುರು ಮಂದಿರೆ ನಾನು ಕಾಲ್ ಮಾಡ್ಬೇಕು ಬಲ ಬಂದು ಅಂಚದು ಇತ್ತ ಪಿದಾಡ್ನಿ ನಮ್ಮ ಅಮ್ಮ ಪಿದಾಡೊಂದುಲ್ಲೇರು ರಪ್ಪ ಬೇಗ ಪಿದಾಡ್ದು ಪೋಪುಂಡು ನಮ್ಮ ಇಕ್ಕಲು ವ್ಲಾಗ್ ಫುಲ್ಲಾತ್ತೂಲೆ ಅಂಚೆ ನೆಟ್ಟು ಸರ್ಪ್ರೈಸ್ ಅದು ಕೋರ್ಕ ಬಂದು ಕಾತೊಂದು ಪ್ಲೇ ಆ್ಯಂಡ್ ಅಡೆ ಪೋಯ್ ಬೋಕ ನಿಕ್ಲಿಕ್ಕೆ ವೀಡಿಯೋ ತೋಜ பொண்ணு பிதையாடுதினி அது பிதாடுற வந்து अरे बताने का ना ಬರ್ತಡೇದ ಪೊಣ್ಣು ಪಿದಾಡೊಂದುಲ್ಲಾಲು ಅಲ್ಲೇನು ಪಿದಾಡ್ದಿನಿ ನಮ್ಮ ಪಿದಾಡ್ದು ಮತ್ತೆ ಬರ್ಪಲ್ಲಿಗೆ ಕೈದೆಪ್ಪು ಮಾತಕಲು ವಿಷಯ ಅಂತಂದ್ರೆ ತುಲ ಕಮೆಂಟ್ಸ್ ಮಸ್ತ್ ವಿಷ್ ಬರೋದುಂಟು ಅಕಲ್ ಅಂಚನೆಯ ಶೋಕ್ ತೋಜುವ अरे बाप रे ನಾಲೆಜ್ ಬಲ ಹಾಂ ಆಮೇಲೆ ಸೈಡ್ ಉಂಟು ಇನಾಗ್ರೇಷನ್ ಅಂತಾರಲ್ಲ Come this way. One chair. Happy birthday to you. Anya, kalle. Cake cut off. Okay. Katam. ನಿಖಲ್ ರಜ್ಜನುಂತಲೆ ಪದ್ಯ ಅನ್ಲೆ ಹ್ಯಾಪಿ ಬರ್ಡೇ ಆರೆಂದತ್ಲೆ ಅಕಲ್ ಅಂಚನೆಯ ಕಟ್ಟಂ ಕೋರು ಡೆತ್ತನ್ಲೇ ಅಂಚನ ಬೊಡ್ಡಿ ಉಡಲಿ ಮೋನೆ ಪೂಜಿಲೆ ಮಾತಾಲ್ನ ಸಾಮ ಪೂಜೆ ಹೊಡಿತಾರೆ ಮೋನೆ ಯಾರು ರೆಡಿ ಆತೆ ಮೋನೆ ಪೂಜೆ ಯಾಕೋದ್ಲೆ ಪೂಜಲೆ ಸಾಮ ಪೂಜಿಲೆ ಅಲ್ಲ ಮೋನೆ
मोने पुजले पुजले सम पुजले ಎಂಗಿ ಕೊರಡೆ मोने ಸೈಡ್ ಸೈಡ್ ಎನ್ನಾತತ್ತು ಫಸ್ಟ್ ಅಂತೆ ನಕಿ ನಕಿ ಎಲ್ಲೆಲ್ಲಿಗೂ ಊರುತ್ತೀಯೋ ಬುಕ್ಕು ಬಾಕಿ ಅವರು मोने लिफ्ट अंतले ಎಂಬು ಮೇಕಪ್ ಮಂಡೆ ಸಮಯ ಇಲ್ವಾ ನಿಮ್ಗೆ ಅವಾಗಲೇ ಗೊತ್ತುಂಡು ಮದಿನ ಕೆರ್ಪನ ಮಾರಿಸ ಅಂತಂದ ರಾಘವ